ಸೊ ಎಂಕುಲು ಒಡೆ ಬೈದಿನಿ ಉಮ್ಮ ಕೆಟ್ಟಣಿ ಕೆಟ್ಟಣಿ ಒಂಜಿ ವ್ಯೂ ಒಂಚೂರು ರೆಡ್ ಉಂಟು ಕಣ್ಣು ತಂಪು ಮತ್ತೆ ದೇವಣ್ಣ ಕೋಲ್ಡ್ ಒಂದು ಪತ್ತುಲು ಒಂಜಿ ಕರೆಕ್ಟ್ ಅದೊಂಜಿ ಪೈನಾಪಲ್ ಪುನೇಟ್ ಪಾತೆರಲ್ಲ ಟೈಮ್ ಇಂಪುನ ಬಿಜಿ ಅಡಿಪಡಿ ಆತನು ಪಲ್ಲಲ್ಲ ಒಂದು ಪೈನಾಪಲ್ ಎಂಕುಲು ಕಾವೇರಿ ನಿಸರ್ಗಧಾಮ ಲಾಗ್ ಮಲ್ತೊಂದಿತ್ತ ಅಂಡ್ ಅಲ್ಪ ಅಂಚಿನ ತೂಪುನ ದಾಲ ವಿಶೇಷತೆ ಇಜ್ಜಾನಿರ್ದ ತಗೊಂಡ ಬೇಗ ಮುಗಿದನು ಲಾಗ್ ಅಲ್ತ ಅಂಚೆ ಎಂಕುಲು ಕಾವೇರಿ ನಿಸರ್ಗಧಾಮ ಅರ್ದಿತ್ತ ಸನ್ಸೆಟ್ ತೂಯರ ಬಂದು ನಮ್ಮ ಡ್ರೈವರ್ ಒಂದು ಆಸೆ ಬಿಟ್ಟೆ ಸನ್ಸೆಟ್ ತೂಕ ಸೊ ಎಂಕುಲು ಒಡೆ ಬೈದಿನಿ ಉಮ್ಮ ಕೆಟ್ಟಣಿ ನಮ್ಮ ಆ್ಯಕ್ಚುಲಿ ಡ್ರೈವರ್ ಪಂಡೇರಿ ರಾಜಾ ಸೆಟ್ಗೆ ಪೋಯ ಸನ್ಸೆಟ್ ಉಂಡು ಗಾರ್ಡನ್ ಉಂಡು ಅಂತ ಖುಷಿ ಆಪನೊಂದು ಅಂಚೆ ಎಂಕುಲು ರಾಜಾ ಸೆಟ್ಗೆ ಬತ್ತ ರಾಜಸೇಟಿಗೆ ಬರ್ತದೆ ಸನ್ಸೆಟ್ ಬೇರೆ ಎಂದೇ ಬೈದ ಸನ್ಸೆಟ್ ಬೇರೆ ಸಣ್ಣ ಕರಿಂಚಿದ್ದು ಅವರು ನಾಳೆ ಒಂದು ಚೂರು ಖುಷಿ ಒಂಜಿ ವ್ಯೂ ಒಂಚೂರು ರೆಡ್ ಉಂಟು ಕಣ್ಣು ತಂಪು ಮತ್ತೆ ದೇವಣ್ಣ ಕೋಲ್ಡ್ ಕಣ್ಣೊಂದು ಸಂಪಾಂಡಿ ಖುಷಿ ಉಂಡು ಅಂಚಿಂಚಿ ಸಭೆನ್ ತೂದೆ ಖುಷಿ ಬಟ್ ಮುಲ್ತಲ್ಲೊಂದು ಎಲ್ಲಿ ಮಟ್ಟು ವೀಡಿಯೋ ಮಂತ್ ಪಾಡುವ ಪಂಡ ಯಾಕಂದ ಲಾಗ್ ಬಾರಿ ಎಲ್ಲಿ ಆತನ ಪಂಡ ಇದು ತೂಪಿ ಲೆಕ್ಕದಲ್ಲ ಇಜ್ಜಾಂಡು ಪಾಂಟ್ ಅಂತ ಎಂಕುಲೇ ತಗೊಂಡಿತ್ತಿ ನಮ್ಮನೆ ತೂ ಒಂದು ಒಕ್ಕಡೆ ಅವು ಪಾತೆ ದುಂದು ಪಾತೆ ನೈಟ್ ಎಂಕುಲಿ ತಿಕ್ಕಿಜಿ ಡೈನೋಸರ್ ಏನಾನೆ ಇದು ನುಂಡಿ ಅಡಿಪ್ಪಲಿ ಉಂಡು ಮಾತ್ರದ ತಪ್ಪಿ ತುದೇಕಲ ಜಾವನೆ ಡೈನೋಸರ್ ದೊಟ್ಟಿಗೆ ಪೆಟ್ಟು ಅಂತ ಅಲ್ಲಿ ಜಿರಾಪೆದ ಮೋನೆ ತುಂದಾಗ ಟೆನ್ಷನ್ ಉಂಟಾಯ್ತು ಬರೀ ನಮ್ಮ ಡ್ರೈವರ್ ಒಂಜಿ ಪಕ್ಕಡೆ ಆಸೆ ಪಟ್ಟು ಅಷ್ಟು ತುಂಬ ಇದ್ದೀನಿ ಸನ್ಸೆಟ್ ತೋಪ ಬಣ್ಣ ಒಂಜಿ 1/4 ಗಂಟೆ ಲೇಟ್ ಖಾಲಿ ಮೈಂದು ತೋಜ ಸನ್ಸೆಟ್ ಸನ್ಸೆಟ್ ಕರಿಂಚಿದ್ವಿ ಅಲಂಕ ಕರಿಂಚಿದ್ವಿ ಬತ್ತಿನ ಅವೇ ಬಂತು ಸನ್ಸೆಟ್ ತೋಜಿ ಅಂಡ ವ್ಯೂ ಐಟ್ ಉಂಡು ಅಲ್ಲ ತೊಂದರೆ ಇಚ್ಚಿ ಒಂಜಿ ಟೈಮ್ ಪಾಸ್ ವ್ಯೂಸ್ ಪೂರ ಆನ್ ಟಾಪ್ ಬೆಸ್ಟೇ ದಿಕ್ಕು ಹೆಂಚಿತುಂಡಲ್ಲ ಮತ್ತೆ ಸಭೆ ತುಲೆ ಸಭೆ ಸಭೆ ಬಂದ್ಪುನ ನೋಡ್ಚಿ ತೂಪಿನ ಪುಲಿಯ ಜನ ಎಲ್ಲರ ಗೊತ್ತು ಜನ ಪೂರ ಸೆಲ್ಫಿ ಬತ್ತ ಒಂದೊಂದು ತೊಂದ ಅಂಚನೆ ಕಪಲ್ಸ್లో ಜಾಸ್ತಿ ಉಂಡು ಹೈಯೆಸ್ಟ್ ಕಪಲ್ಸ್ ಫ್ಯಾಮಿಲಿ ಕಮ್ಮಿ ಕಲಿಯುಗದ ಪವರ್ ಅವು ಒಂದು ಪೈನಾಪಲ್ ಸರ್ ನಿಮಗೊಂದು ಪೈನಾಪಲ್ ಅಲ್ಲ ಒಂದು ಪೈನಾಪಲ್ ರಾಜಾ ಸ್ಟ್ರೀಟ್ ಗಾರ್ಡನ್ ಬೈದ ಪತ್ತುಲು ಒಂಜಿ ಕರೆಕ್ಟ್ ಅದೊಂಜಿ ಪೈನಾಪಲ್ ಮಿಕ್ಸ್ ಪಲ್ಪ್ ಅದಕ್ಕೇನು ಹೆಸರು ಬೈ ಅದು ಹೆಸರು ಪೈನಾಪಲ್ ಹಾಂ ಪೈನಾಪಲ್ ಚಾಟ್ ಓಕೆ ಸೊ ಕರೆಕ್ಟ್ ಪೈನಾಪಲ್ ಚಾಟ್ ಆಗ್ತಿದ್ದಾರೆ ತಿಂದ ಬೈದ ಆಮೇಲೆ ಚರ್ಮ ಅಂತಂದು ಸಭೆ ಬಂದ ಸಭೆ ತುಲಾಗ್ಯಾರ ಮುಗ್ಲೆ ಕಿಂಬೇರ್ಲ ಟೈಮ್ ಇದ್ದಿಲ್ಲ ಆ ನಮ್ಮನೆ ಬೇರೆ ಪೈನಾಪಲ್ ಒಂದು ಮ್ಯಾಂಗೋ ಕೊಟ್ಟು ಹೊರಪ್ಪುಂಡು ಸೂಪರ್ ಕಡಕ್ ಮ್ಯಾಂಗೋ ಪೈನಾಪಲ್ ಎಂತ ಬನ್ನಿ ಸೂಪರ್ ತಿನ್ಪುನೇಟ್ ಪಾತೆರಲ್ಲ ಟೈಮ್ ತಿನ್ಪುನ ಬಿಜಿ ಅಡಿಪಡಿ ಆತನು ಸಭೆನೇ ಸಭೆ ಈ ಅಂಗಡಿ ದಕ್ಕಲಿ ಉಂಟು ಕಿಂಬೇರ್ಲ ಟೈಮ್ ಇಜ್ಜಿ ಆ ನಮ್ಮ ಸಭೆ ಉಂಡು ಒಂದು ಪೈನಾಪಲ್ ಸರ್ ನಿಮಗೊಂದು ಪೈನಾಪಲ್ ಅಲ್ಲ ಒಂದು ಪೈನಾಪಲ್